ಯಾನ್ ಪಾತೆರ್ನಗ ನಿಕ್ಕುಲ ಪಾತೆರೋಡು ಅವೇ. ಯಾನ್ ನಿಕ್ಲೆಲ ದಾಲೆ ಬಂದೇನಿಲ್ಲ ದಾಲೇಜಿ ನಮ, ಓಕೆನಾ? ಆರು ಕುಲ್ಲ ರೆಗ್ಯುಲರ್ ಬೊಕ ಬುಡ್ಕ ಉಡುಪಿ ಪಾಪ. ಎಸ್, ತ್ರೀ. ಹಾ, ಕೇನುಜಿ, ಬ್ಲಾ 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 ಕೇನುಜಿ ನಮ್ಮಲ್ಲಿ. ಹಾ, ಅಗ್ಗಿದ ಪನ್ಪುನ ಅಂದ ಗೊಬ್ಬಾವೆ. ಇಂದಿನ ಕಾರ್ಯಕ್ರಮದ ನಿರೂಪಕಿ ಯಾನದಿದ್ದ ವಿಜಯ್ ಜೀವಿತ ಗುತ್ತಾರ್. ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪುಲೆ. ನಿಕ್ಲೆನ ಕಾರ್ಯಕ್ರಮ ಇದನ್ನ ನಮನಲೆ ಪುಲೆ. ಸೊ ಗೈಸ್, ಮನಸ್ಸು ಮಂತೊಂದಿಲ್ಲ. ಈವೆಂಟ್ ಆಂಡ್, ಮಸ್ತ್ ಶೋಕ್ ಆಂಡ್, ಅಕ್ಲೆಗ್ ಇಷ್ಟ ಆತಂಡ್. ಸೊ ಎಸ್, ಅಪ್ಪ ಓನಸ್ ಮನ್ಪೆ ಕವಿತಾ ಕನ್ನಡ ಬರೋಣ ಪೋಯಿ ತುಲೆ. ಗೈಸ್, there there. Hi, hello, ನಮಸ್ಕಾರ ಮಾತೆರೆಗ್ಲ. Welcome to my channel Jeevitha ಬಿರ್ವಾಸ್ತುಲು talks. So ಮಾತ್ರ ಎಲ್ಲ ವ್ಲಾಗ್ದು welcome ಅಂತಂದಿಲ್ಲ. ಕೊಡದ ವ್ಲಾಗ್ ಏನು ಮಾತ್ರ ತುಜರ್ ಅಪ್ಪ ಪೋತುಲಿ. ಕೊಡೆ ಹೋಸ್ಟಿಂಗ್ ಇತ್ತು ಚೆಂಬುಗುಡ್ಡೆ ಡೇಕ್ಲ ಸೀನಿಯರ್ ನಾನೇ. ಸೊ ಈ ದಾದ ಬಂದು ಪಂಡ ಇನ್ನಿತ್ತ ಆಫೀಸ್ ಸದ್ಯಗಿತ್ತೇನೆ. ಮಧ್ಯಾಹ್ನದ ಪೊರ್ತಂದು ವನಸ್ದ ಬ್ರೇಕ್. ಒಂದು ನಿಮಿಷ. ಸೊ ವನಸ್ದ ಬ್ರೇಕ್, ವನಸ್ ಆಯಿ ಬೊಕ್ಕ ವನಸ್ ಕನೈಜಿ. ಆ್ಯಕ್ಚುಲಿ ನಾನು ಝೊಮ್ಯಾಟೊ ಆರ್ಡ್ರ್ ಬಂತೆ, ಅಂಚ ಬರೋದುಂಡು. ಬಟ್ ಮಸ್ತ್ ಉಂಟು. ಎಲ್ಲ ವನಸ್ ಪೊದ್ಲು ಪೊದ್ದು ಮನ್ಪೊಕ ಪಂದಿನಿ, ಬಟ್ ಬಚ್ಚುಂಡು ದೊಂಬು ಕಂಡ ಬಟ್ಟೆ ಉಂಡು. ಅಂಚನೆ ಬೊಕ್ಕ ದಾದ ಪಂದ್ ಪಂಡ ಈ ನೈಟ್ ಇಂಕ್ ಹೋಸ್ಟಿಂಗ್ ಉಂಡು. ಓಲ್ ಪಂದ್ ಪಂಡ ವಿಟ್ಲಡ್ ಚಂದ್ರಿಕೆ, ಚಂದಳಿಕೆ, ಚಂದ್ರಿಕೆ, ಚಂದಳಿಕೆ ದಾದ ಅಲ್ಪ ಪ್ಲೇಸ್ ಹೋಸ್ಟಿಂಗ್ ಉಂಡು. ಅಂಚನೆ ಹೋಸ್ಟಿಂಗ್ ಆಯಿ ಬೊಕ್ಕ ನೈಟ್ ಮಾಣಿಗೆ ಪೋಯರುಂಡು, ಅಲ್ಪ ಜಾತ್ರೆ. ಸೊ ಫುಲ್ ವ್ಲಾಗ್ ಇನಿ ಎನ್ನ ಲೈಫ್ ದಾದ, ಎನ್ನ ದಿನಟಿನ ದಾದ ಮಾತ ಮನೆ ಕ್ಯಾಪ್ಚರ್ ಪಾಡೆ ಇನ್ ಲೈಫ್ ಬಂದಂದು. ಸೊ ಲಾಸ್ಟ್ ಮುಟ್ಟ ವ್ಲಾಗ್ ತುಲೆ ತುಕ. ಇನಿ ಹೋಸ್ಟಿಂಗ್ ಎಂಚ ಆಪುನ ಗೊತ್ತುಜಿ. ಅವು ಹಳ್ಳಿ ಬಂದು ಪಂತೇರು, ಜನಕಲ್ ಎಂಚ ಮಿಂಕಲ್ ಆಪೇರು ಪಂದಿಂಕ್ಲ ಗೊತ್ತುಜಿ. ಏನು ಎಕ್ಸೈಟೆಡ್ ಆದುಲ್ಲ ವಿಟ್ಲಡ್ ಹೋಸ್ಟಿಂಗ್ ಮನ್ಪರೆ. ಸೊ ಎಲ್ಲ ವಿಟ್ಲದಾಗ ಇತ್ತನ ಕಮೆಂಟ್ ಪಾಡ್ಲೆ. ನಿಕ್ಲ ಊರ್ಗೇನು ಬರೋದಿಲ್ಲ. ಅಂಚನೆ ಎಲ್ಲೆಲ್ಲ ವಿಟ್ಲಡ್ ಎಲ್ಲ ಎಲ್ಲ ಎಲ್ಲದ ಪ್ಲೇಸ್ ಹೋಗುತ್ತಾ, ಎಲ್ಲ ಹೋಸ್ಟಿಂಗ್ ಹೋಗಿ ಕೈಂತಿಲ ಎಲ್ಲ ಕೈಂತಿಲಾಡು ಇನಿ ಚಂದಲಿಕೆ ಅಲ್ಪ. ಸೊ ಎಸ್, ಇತ್ತ ಮನಸ್ಸು ಬರ್ರೆ ಆ್ಯಂಡ್ ಫುಡ್ ತೂವರೆ ಮತ್ತೆ ಹಾಕೊಂಡು ಬಂದಂದು. ಸೊ ಏರ್ ಮತ್ತೆ ಏನೋ ಚಾನಲ್ಗೆ ಹೊಸದು ವಿಸಿಟ್ ಕೊಡ್ತಾರೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಸೊ ಗೈಸ್, ಯಾನ್ ಪಿದಡೊಂದುಲ್ಲೆ, ಹೋಸ್ಟಿಂಗ್ ಪೂರ ರೆಡಿ ಆವೊಂದುಲ್ಲೆ. ಇನಿ ಇತ್ಲಡ್ ಪಂದ್ ಪಂಡಿತನಿಕ್ಕಿಲ್ಲ ಮಾತಾಡೋದ. ಸೊ ಏನಿ ಜಾಸ್ತಿ ಇಂಕ್ ಕವರ್ ಮಲ್ಪರೆ ಆಯ್ಜಿ, ಬಟ್ ಏನು ಹೋಸ್ಟಿಂಗ್ದ ಒಂಚೂರು ಕ್ಲಿಪ್ಸ್ ಜಾಸ್ತಿ ಪಾಡ್ರೆ ಯಾನ್ ಟ್ರೈ ಮನ್ಪುವೆ. ಅಂಚನೆ ಯಾನ್ ಕೆಲವೊಂಜಿ ಪಾರ್ಸೆಲ್ ಮಾತ ತರ್ಪಾದ ಮೀಶೋರ್ದು, ಆಫೀಸ್ ವೇರ್ ಐಟಮ್ಸ್ ಆ್ಯಂಡ್ ಆಫೀಸ್ ಪೋನ ಯೂಸ್ ಆಪುನಂಚಿನ ಐಟಮ್ಸ್. ಸೊ ಮಸ್ತ್ ಜನಕ್ಕೆ ಯೂಸ್ ಆವು ಪನ್ಯನ್ವೆ. Affordable dresses under ₹300, under ₹350 the ಮಾತ. ಸೊ ಹಂಗೆ ಅಡಿಮೇಲೆ ಪಾಡ್ದೆ, ಇಗ್ನೋರ್ ಅಂಪಲೆ, ಅವಸರಕ್ಕೆ ಪಾಡ್ತೀನಿ ನಾನು. ಸೊ ಎಸ್, ನಾ ಆಲ್ಮೋಸ್ಟ್ ಅರ್ಧಗರ್ಧ ಮೇಕಪ್ ಆದಾಂಡ್, ಐಶಾಡೋ ಮಾತ ಪಾಡ್ದಾಂಡ್. ಎಂಕ್ ವಿಟ್ಲಾಗ ಪೋಯರೆ ಮಸ್ತ್ ದೂರ, ನಿದ್ರೆ ಬರೋದು. ನಿಂಗೆ ಬಚ್ಚು ಒಟ್ರಾಸಿ ಎಂಕ್ ಗೊತ್ತುಜಿ ದಾನೆ ಮನ್ಪುಂಡು. ಬಟ್ ಬೆನೋಡತೆ ಒರಿಯಲಕ್ಕ ಆವಡತೆ ಬಂಗ ಬರೋಡೆ ಆಪುಂಡು. ಯಾ, ನೋ ಇಶ್ಯೂ. ನಮ್ಮ ಪಂಚಿ ದಿಂಜಾರ ನಮ್ಮ ಬೆನ್ಪುಂಡು ಬೆನೋಡು. ಅಂಚ ಉದಾಸೀನ ಮಂತುಂಡ ಲೈಫ್ ಮಿಟ್ಟು ಬರ ಸಾಧ್ಯ ಉಂಡಾ ಫ್ರಿಜ್. ಏರ್ ಮಾತ ದೇಲಂಪಾಡಿದ ಕುಲ್ಲರ್ ಬಂದು ಪನ್ಲೆ, ಎಲ್ಲಂಜಿ ನಾಟಕ ಉಂಡು ತುಕ್ಕ. ನಮ್ಮ ಸಬ್ಸ್ಕ್ರೈಬರ್ ನಕಲಿ ಎರಡು ನಾಲ್ಕು ಉಲ್ಲೇರ ಬಂದಂದು ಮೀಟ್ ಹಾಕ ಬಲೆ. ಅಲ್ಪ ಶಿವನ ಒಂಜಿ ಮಲ್ಲ ದೇವಸ್ಥಾನ ಉಂಡು. ಐತ ಶಿವರಾತ್ರಿ ಲೆಕ್ಕಡ್ 14 ತಾರೀಕಿಗೆ ನಾಟಕ ಉಪ್ಪುನು. ತುಕ ದೇಲಂಪಾಡಿ ನೀರು ನೀರು ಪಂದಂದು. ಸಿ, ಸೊ ಗೈಸ್, ಹೋಸ್ಟಿಂಗ್ ಪಿದಾಡ್ನಿ ರೆಡಿ ಆದಾಂಡು. ಅರ್ಜೆಂಟ್ ಇಲ್ಲ, ನಾನು ಅಡೆ ಪೋದು ರೀಚ್ ಆಯ್ಬೇಕು. ವ್ಲಾಗ್ ಮನ್ಪೆ. ಕವಿತಾ ಕನ್ನಡ ಪೋಯರುಂಡು. ಬಲೆ, ಈವೆಂಟ್ ಇಂತ ಈವೆಂಟ್ ಏನು ಚಾಪನ್ ಬಂತುಕ. ಮಸ್ತ್ ಲೇಟ್ ಅಂಡ್ ಗೈಸ್. ಮದಿರೆಗಿದ ಇಲ್ಲದಕ್ಕೆಲ್ಲ ಮೋಕಿತಲೆ ಪುಲಿಗೆನ ಕೊಡ್ದಿತ್ತೇರು. ಆ ಮೋಕಿತಲೆ ಪುಲಿಗೆ ಕೊಡ್ದು ನಮ್ಮ ಮಾತೆಲ್ಲ ಬಂದು ಸೇರುಂದ. ಒಂಚೂರು ಕಡಿಸಂಡಲ್ಲ ಗಮ್ಮತ್ತು ಮನ್ಪರೆ ಮಸ್ತ್ ಬಾಕಿ ಉಂಡು. ಮನವಲ್ಲ ಇನಾಮು ಮಾತ್ರ ರೆಡಿ ಆದ್ರೆ ಏನು ಜಕ್ಕಿಲ್ಗ ಇನಾಮ್ ಬರ್ಪುಂಡು ಪಂದ ತೂವೋಡು. ಒಂಚೂರು ಅದ ಗೇಮ್ಸ್ ಉಂಡು. ಇತ್ತ ನಮ್ಮ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಯ್ನಂಚಿನ ನಮ್ಮ ಮದಿಮಯ ಬರೋಡದ ಕೂರ್ಲಕಂಠದ ರಂಗದ ಮಂಟಪ ರೆಡಿ ಆತನು. ಮದಿಮಯನ ಐತಡು ರೆಡಿ ಆಯ್ನಂಚಿನ ನಮ್ಮ ರೋಹಿತರು ಬರ್ರ ಬಾಕಿ ಉಂಡು. ಸೊ ಆರು ಬಂದಾಗ ನಿಖಿಲ ಕೈಟಿ ಪುನಂಚಿನ ಟೂವಲ್ ಮೊಬೈಲ್ ಪರ್ಸು ಮಾತೆಲ್ಲ ಜಕ್ಕಿ ಹಿಡಿದಿದ್ದು. ಜೋರಾಯ ತಾಟಿದ ತಮ್ಮನದ ಗುರುಟು ನಮ್ಮ ಮದುಮೈ ನಮ್ಮ welcome ಅನ್ಪೋಡು. ಆರು ಬಂದಾಗ ತಾಟಿ ಕೊರ್ಪುರದ ಮಾತಿಲ್ಲ. ಯಾನ್ ಪಾತಿರ್ನಗ ನಿಖಿಲ ಪಾತಿರೋಡು ಅವೇ. ಯಾನ್ ನಿಖಿಲ್ಲದಾಲೆ ಬಂದೇನಿಲ್ಲ ದಾಲೇಜಿ ನಮ್ಮ, ಓಕೆನಾ? ಒಟ್ಟಿಗೆ ಪಾತಿರೋಡು ಮಾತೆಲ್ಲ. ಸೊ ಎಸ್, ಆರು ಬರ್ಬೇರೆ. ಆರು ಬಂದಾಗ ಸಾಂಗ್ ಕುಡ್ದು ಜೋರು ನಮ್ಮ ತಾಟಿದ ಸೌಂಡ್ ಕೆಂಡ ವಿಟ್ಲದ ಸಬ್ಬಸ್ ಗೊಬ್ಬೆ ಮಾಡಿರತ. ಈತ್ ಕೋಡಿ ಸುಮಾರು 200 ಈವೆಂಟ್ ಮಂಡೆ ಪೊಂಜೋಲು ಒರಳ ಗೊಬ್ಬೆ ಮಾಡಿದ್ದೇರು. ಇನಿಯ ಗೊಬ್ಬೆ ಮಾಡಿ ಆವಡೆ ಬಾಡಿ ಖುಷಿ ಆಂಡ್. ಇದೇನು ಒಯ್ತೀನಿ ಪಾಪ. ಪಾಪ ದೊಡ್ಡ ನಮ್ಮ ತಾರದ ಮರ, ತಾರದ ಬೇರೆ ಪೂಜಾ ನಮ್ಮನೆ ಪೊಡ್ತಿಲ್ಲ ಗಾತಿ. ಅರೆ ಬೇನಾಡ ಕೇಂದ್ರ ಪಾಪ ಬೇನೆ ಹೇಳ್ತೀನಿ. ತಮ್ಮ ಬುದರಿ ದಿಶಾ ಎಸ್ ದಿಶಾ ವಿನ್ನಾತೀರಿ. ಈ ಕುಜಲ್ಲಿ ಕೂಡ ಪೋದ ಅಂಟದು ಬೈಲಿ ತೋಲಿ ಅಂಟವರ. ಮೂಜಿ ಕುಂಟೋಡು ನೂದು ಕುದುರೆನಿ ಸಮ ಕಟ್ಟುಡು ಕಟ್ಟಲೆ ಸಮ ಬರಡು. ಮೂಜಿ ಕುಂಟುಂಡು, ನೂದು ಕುದುರೆ ಉಂಡು, ಸಮ ಕಟ್ಟಲೆ. Advance happy wedding anniversary. Wedding ಆನಿವರ್ಸರಿಯಾ? ಅಣ್ಣ ಹೇ ತೋರ್ಸಾನು ಅದು ಮದಿ. ಹಾ ಕೇಳುಜಿ, ಬ್ಲಾ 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 ಕೇಳುಜಿ. ನಾ ಬಲ್ಲೆ. ಆ ಅಗ್ಗಿದ ಪನ್ಪುನ ಅಂದ ಗೊಬ್ಬಾವೆ. ಹಾ ಈ ಪೊಣ್ಣು ಬಾರಿ ಚಾಲುಂಡು. ಕೈ ಯಾ ಬತ್ತು ಬಲ್ಲೆ. Advance marriage. ಅವು ಪಾಪ ಪುಂಡಿ ಆತೆ. ಎದುರು ಎದುರು ಆ ಸೈಡ್ ತೇರಿಜಿ ನಾಲೆಡೆ ಪೋಡು. Advance happy married life. I wish to make more memories with you. With ಏರ್ನೊಟ್ಟಿಗೆ with Her. Advance happy married life. ಓ ಎಂಚ ಕೇಂಜಿ ಕೇಂಜಿ ಕೂಡ ಈ ರಂಚ ಮಂತ ಬೆಲ್ಲ ಖಾಲಿ ಆಪುಂಡು, ಬೆಲ್ಲದ ನೀರು ಮುಗಿಯುಂಡು ಇಟ್ಟು ಕಡ್ಲೆ ಅಂಚಿಂಚ ಆಪುಂಡು ಬೊಕ. ಹಾ. Advance married life. Okay, ಏನು ಅಶೋಕಣ್ಣ? ಮೂಜಿ ನಾಲ್ನೇ ಕ್ಲಾಸ್ ಕಲ್ಪು ಅಂಚಿನ ಜೋಕುಲು ಏರ್ ಮಾತು ಕೈ ಮಿತ್ತು ಪಾಡ್ಲಿ. ಒಂಜಿ ರಡ್ಡು ಮೂಜಿ ನಾಲ್. ಎಸ್, ಬಲೆ ಸ್ಟೇಜ್ ಮಿತ್ತು ಬಲೆ. ಅಂಗನವಾಡಿ ಲಾಪುಡು, ನೋ ಇಶ್ಯೂ. ಆ ಪ್ರೈಸ್ ಎಸ್. ಏರು ಶೋಕ್ ಡಾನ್ಸ್ ಮನ್ಪೇರು ಅಕ್ಲೆಗ್ ಮದಿಮೈನ ಲೆಕ್ಕಡೆ ಐಫೋನ್. ಸತ್ಯ ಸತ್ಯ ಮೂಲ ಉಂಡೆ ಇತ್ತೆ ಉಂಡೆ ಎಂಡ ಮಂತಿರಾರು ಡಾನ್ಸ್ ಮಂತ ಎಕಡೆ ಮುರ್ಚಿ ಜೋಕ್ಲಿಗ್ ದಾಯತೆ ಜೋಕ್ಲು ಸಾಲೆ ಕಲ್ಪೊಡತಿ. ಐಕೋಸ್ಕರ ಮಲ್ಲಕ್ಲಿ ಕೊರ್ಕ ಬಂದೆಂಡ ಬಂಡೇರು ರೆಡಿ ಐತಿ. ಏರು ಶೋಕ್ ಡಾನ್ಸ್ ಮನ್ಪೇರು ಅಕ್ಲೆಗೆ ನಾವು 5 ಸ್ಟೇಜಸ್ ಇಪ್ಪುಡು. ಫಸ್ಟ್ ಸ್ಟೇಜ್ ಆರು ಫುಲ್ಲ ರೆಗ್ಯುಲರ್ ಬೊಕ ಬುಡ್ಕ ಬುಡ್ಪೇರು ಪಾಪ. ಎಸ್, 3 2 ಇತ್ತಂತ ತಿರ್ತು ಓಪನ ಎಡ್ಡೆ ಎನ್ನ ಸೇಫ್ಟಿಗೆ ಇತ್ತೆ ಲಾಸ್ಟ್. ಓಕೆ, ಇತ್ಲೆ ಬಚ್ಚುಂಡು. ಐಕೋಸ್ಕರ ಇದಕ್ಕೆ ಬಚ್ಚುಜಿ ಇದನ್ನ ನಾಲ್ ಸೈಡ್ ನಲ್ಲಿ ಪೋವಡೆ ನಾನು. ಇತ್ತ ಜೋಕ್ಲೇನು ನಿಕಲ್ಲ ಬೆರಿಟಿ ಕೊಲ್ಲ ಅವಡು ಇದ್ರ ಬಾಲೆ ಇಜ್ಜಿ, ಎಲಿ ಇಜ್ಜಿ, ಕುಲಲ ಇಜ್ಜಿ. ಅವು ಇಂಚ ಮೂಜಿ ಚಪಾತಿ ಖಾಲಿ ಆಂಡ್ ಒಂಜಿ ಇಲ್ಲಡೆ ಕಡಮೆ ಯೋಜನೆ ಬಡಿದು ನಡ್ಸೋನು. ಮೂಜಿ ಚಪಾತಿ ಉಂಡು, ಆ ಮೂಜಿ ಚಪಾತಿನ ಸಮ ಪಾಲ ಹಾಕೊಂಡು ಓವೆ. ಒಂಜಿ ಚಪಾತಿನ ನಾಯಿಗೆ ಬಾಡುಜೇರು, ಪುಚ್ಚಿಗೆ ಬಾಡುಜೇರು. ಬಾಲೆ ಇಜ್ಜಿ, ಎಲಿ ಇಜ್ಜಿ. ಹಾ, 4 3 2 1. Ladies and gentlemen, let's welcome our handsome groom, Rohit. Dance one ಬೋಡು ನಲಿ ಬೋಡು ನಲಿ ಬುಲೆ. ಹಾ ಶೆಡಿನಿಗೆ ಮಾತಿಗೆಲ್ಲ ಎತ್ತಿದ್ದೇನೆ. ಆ ಮಾತಿನಲ್ಲಿ ಪುಲಿಗೆಗೂ ಓಂ ಕೊಡ್ದು ಬರ್ತೀನಿ ಅಂಚಿನ ಪ್ರತಿಯೊಂದು ಸುಬಿದಿರಿಗಳ ಸೊಂಪ ಸಂದರ್ಭ ಮಾತನಾಡಲ್ಲ. Thank you, thank you so much. ಅಂಚನೆ ರೋಹಿತ್ ಮದರಂಗಿದ ಲೇಸ್ ಇಲ್ಲಿ ಬಾರಿ ಶೋಕ್ ತೋರಿಸಿದ ನಮಗೆ. ಇಂತ ಲೈಟಿಂಗ್ಸ್ ಆದಿಪ್ಪಡು, ಸೌಂಡ್ಸ್ ಆದಿಪ್ಪಡು, ಅಂಚನೆ ಕೇಳಿರ್ಬೋದು ವನಸು ಬಂಜಾರ ವನಸು ಬಂದದ ಬಾರಿ ಶೋಕಿಂದಿನ ಬಂದು ಬಂದ್ಪತೆ. ಆ ವನಸ್ತ ವ್ಯವಸ್ಥೆಯನ್ನು ಮಂದಿನ ಕೆಲೆ ಅನುಗ್ರಹ ಕ್ಯಾಟರ್ಸ್ ದಕಲು ಅಕ್ಲಗ್ಲ ಸೋಮ ಸಂದೇಹ ಮಂತೊಂದಿಲ್ಲ. ಅಂಚನೆ ಟೀಚರ್ ಅರಿಪಾಡು ಅರಿಕ್ಲ thank you so much ಬಂದು ಬರೋದು. ಇಂದಿನ ಕಾರ್ಯಕ್ರಮದ ನಿರೂಪಕಿ ಯಾನದಿದ್ದ ವಿಜಯ್ ಜೀವಿತ ಗುತ್ತಾರ್. ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ಕೊಂಡು ನಿಖಿಲ ಕಾರ್ಯಕ್ರಮ ಇದನ್ನ ನಮ್ಮನೇಲೆ ಪುಲೆ. Thank you, thank you so much. ಬಾತ ಬೀನಿಲ್ಲ ಲಕ್ಕದ ಒಂದು ಲೈನ್ ಮಂದದ ಮದುಮಯನ ಕೈಕ್ ಮದುವೆ ಬೊಟ್ಟನ ದೀಪನ ಮುಖೇನ ಎಡ್ಡೆ ಪೂನು ಬಯಸೋಡು. ಅಂಚನೆ ಬಂಜಾರ ಮನಸ್ಸು ಬಂತದ ಇಲ್ಲದಕ್ಲಿಗ್ಲ ಎಡ್ಡೆ ಪೂನು ಬಯಕದ ಪೋಡು ಬಂದು ವಿನಂತಿ ಮಂತದಿಲ್ಲ. ನಮ್ಮ ಕಾರ್ಯಕ್ರಮದ ಆಖೇರಿದ ಒಂಜಿ ಜೋರನ್ನ ದಾಡಿ ಲಾಸ್ಟ್ 3 2 1, ಕಮಾನ್ ಆಡಿಯನ್ಸ್. ಎಸ್. ಮಸ್ತ್ ಪೊರ್ಲು ಮಂತು ಕೊರ್ನಂಚಿತ್ತ ಕೊರ್ನಂಚಿತ್ತಿನ ಜೀವಿತ ಕುತ್ತಾರು ಮೇರೆಗ್ ಉಡಲ್ ದೊಂಜಿನ ಸೊರ್ಮೇಲು. ಅಂಚನೆ ಮೇರೆಗ್ ಪ್ರೇಮಲಕ್ಕ ಮದಿಮೆ ನಮ್ಮೇರು ಒಂಜಿ ಎಲ್ಲಿ ಐನಾಮನ್ ಕೊರೊಡು ಒಂದಕ್ಕೇನೊಂದಿಲ್ಲ. ಸೊ ಗೈಸ್, ಮನಸ್ಸು ಮಂತೊಂದಿಲ್ಲ. ಈವೆಂಟ್ ಆಂಡ್ ಮಸ್ತ್ ಶೋಕ್ ಆಂಡ್ ಅಕ್ಲೆಗ್ ಇಷ್ಟ ಆತಲು. ಸೊ ಎಸ್, ಅಪ್ಪ ಮನಸ್ಸು ಮಂತ್ವೆ ಕವಿತಾ ಕನ್ನಡ ಬರೋಣ ಪೋಯಿ. ಸೊ ಗೈಸ್, ಈವೆಂಟ್ ಆದಾಂಡ್, ಗಂಟೆ 10:30 ಆದಾಂಡ್. ಇತ್ತೆ ಮುಲ್ತುರ್ದು ಮಣಿಕ್ ಪೋಂದುಲ್ಲ. ಬಲಿ ಪೋಯ್ ದಾದಾಪುಂಡು ಪಂತೂಕ. Let's go. ಬಚ್ಚುನ್ ಮಸ್ತ್ ಬಚ್ಚುನ್ ಪೋಯ್. ಮುಲ್ ಬಲ್ಲೆ ಗೊಂಗೆ and here me. So guys, ಎಂಕುಲು ಕಲ್ತಕ್ಕ ನಲ್ಪದ ಮಾನಿಡುಲ್ಲ. ಕಲ್ತಕ್ಕ ನಲ್ಪದ ಅತ್ತು, ಕಲ್ತಕ್ಕ ನಲ್ಪ ಉಲ್ಲ ಪೋಂದುಲ್ಲ ಪೋಯಿ. ಅಕ್ಕನ ಅಮ್ಮ ಟೆಂಪಲ್ಗೆ ಪೋಯಿರಿಗೆ, ಅಕ್ಕ ಉಳ್ಳೇರಿಗೆ ತೂಕ ಆಂಡ ದೇವಸ್ಥಾನಕ್ಕೆ ಪೋಕ. ಇತ್ತೆ ಅಮ್ಮನ ನೆರಡೆ ಪುಂತುಲೆ ಗೈಸ್. ನಾನ್ ಬರಂದೆ ಸುಮಾರು ಸಮಯ ಅಂಡ ವೇಡೆ. ನಿಕ್ಲೆಗ್ ಏನಂತಾರೆ ದಾನೆ ದಾನೆ ಅದು ಬಿಸಿ ತಕ್ಕಲ ಬಿಸಿ ಅಲ್ಲ ಬಿಸಿ ಅಂತ ಅಮ್ಮ ಬೆಚ್ಚರು ತಿರುತ್ತೆ ಬುಕ್ಕ ಪೋಯಿ ನಂಬಿತ್ತೆ. ಫುಲ್ ಜಾತ್ರೆ ಮಾಡಿದ ಜಾತ್ರೆ ಅಂತ ಫುಲ್ ಡೆಕೋರೇಷನ್ ಆಗ್ತದೆ ಎಲ್ಲವೆಲ್ಲ ಅಂಸು. ತುಲೆ ಗೈಸ್, ದೇರು ದೇರು ಸುಮಾರು ಸಮಯಗಳ ನಂತರ ಮನೆಯಲ್ಲ ಮತ್ತೊಂದು ಬತ್ತೀನಿ. ಎನ್ನ ಏತು ಸಮಯ ಅಂಡಿ ಕೋಡೆ ಸೂರ ಅಂತ ಬಿಟ್ರೆ. ಹಾಂ, thank you so much. ಎಂಡು ಮತ್ತು ವ್ಲಾಗ್ ತುಯ್ನೆಕ್ ಜಾಸ್ತಿ ವ್ಲಾಗ್ ಮನ್ಪೆರೆ ಆಯ್ಜಿ ಎಂಕ್. ಕವಿತ ಕನಲ್ಪ ಪೋದು ಒಂಚೂರು ಅಮ್ಮಗ್ ಮತ್ತು ಕಾತ ಅಮ್ಮ ಮನೆಗೆ ಲೇಟ್ ಆಂಡ್ ಬೊಕ ಎಂಕುಲು ಪಿದಡಿಯ ಲೇಟ್ ಆದಿತ್ತಿನತೆ. ಇಲ್ಲಡೆ ಬಡ್ತೀನಿ ಕಾಂಡೆ ಡ್ಯೂಟಿಗ್ಲ ಪೋಯಿರ್ತೀನಿ ಪಂದ್ ಸೋರಪ್ಪ ಪಿದಡಿಯ. So thank you so much for watching till the end and do subscribe my channel. ಅಂಚನೆ ವೀಡಿಯೋ ಇಷ್ಟ ಆದಿತ್ತನ ಕಮೆಂಟ್ ಮನ್ಪೆ. ನಿಕ್ಲಿಲ್ಲದ ಈವೆಂಟ್ ಇತ್ತನ ಎನ್ನ ಲೆಪ್ಪಲೆ ಹೋಸ್ಟ್ ಮನ್ಪೆರೆ ಪನದು. ಟಾಟಾ, ಟೇಕ್, ಬಾಬಾಯ್, ಸಿ ಯಾ. ತಿಕ್ಕ ಎಲ್ಲದ ವ್ಲಾಗ್.